ಚವನೆರೆ ನಡುಡು ಈ ಕೆಸರದ ಕಂಡೊಡಿಡಿ ಅಡಿ ಬಿಡಿ ಗಡಿ ಬಲೆ ಚವನೆರೆ ಕೂಟ ರೆಡಿ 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 ಕೆಸರದ ಕಂಡೊಡಿಡಿ ಅಡಿ ಬಿಡಿ ಗಡಿ ಬಲೆ ಚವನೆರೆ ಕೂಟ ರೆಡಿ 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 ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಹೊಂದಿತ 14ನೇ ವರ್ಷದ ಗಣೇಶೋತ್ಸವದ ಸುಸಂದರ್ಭಗಳು ನಮ್ಮ ಹೊಂದಿತ್ತೇವಲ್ಲ ಕೆಲವೇ ದಿನಟ್ಟು ಚೌತಿದಾನಿ 14ನೇ ವರ್ಷದ ಗಣೇಶೋತ್ಸವನು ನಮ್ಮ ಅದ್ದೂರಿಯಾದ ಮಲ್ಪರೆವಲ್ಲ ಈ ಕಾರ್ಯಕ್ರಮದ ಪೂರ್ವಭಾವಿಯಾದ ಹಿರ್ಗಾನದ ಗ್ರಾಮಸ್ಥರಿಗಾದ ನಮನ ಸಮಿತಿದ ಪರವಾದ ನಮ್ಮ ಕೆಸರ್ದ ಗೊಬ್ಬು ಮೂಜೂರ್ದ ಕೆಸರ್ದ ಗೊಬ್ಬು ಪನ್ಪುನಂಚಿತ್ನ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮನು ಒಂದು ನಮ್ಮ ಇನಿ ಆಯೋಜನೆ ಮಲ್ದ ಸೇರ್ನಂಚಿತ್ನ ನಿಗ್ಲಿಗೆ ಮಾತೆರ್ಲ ದಯದಿದ್ದು ವೇದಿಕೆದ ಎದುರು ಬರಡು ಅಂಚನೆ ಇನಿತ ಈ ಕೆಸರ್ದ ಗೊಬ್ಬದ ಆಲೋಚನೆಗೆ ಪುಷ್ಟಿ ಕೊರ್ರೆ ಈ ಪೊರ್ಲಗಂಟದ ಕಂಡ ಅವು ಒಂದೆತ್ತ ಹಿರಿಯ ಮಾಲಕೆರಾದಿ ಪುನಂಚಿತ್ನ ವಿಠಲ್ ತೆಂಡೂಲ್ಕರ್ ಬೊಕ ಸುಲೋಚನಾ ತೆಂಡೂಲ್ಕರ್ ದಂಪತಿಲು ಅಂಜನೆ ರಾಮಚಂದ್ರ ತೆಂಡೂಲ್ಕರ್ ಬೊಕ ಶಾರದಾ ದಂಪತಿಲು ಮಗಳು ದಯದೀದ್ ವೇದಿಕೆದ ಮಿತ್ತು ಬರಡು ನಮ್ಮನ ಸಮಿತಿದ ಕಿಂಚಿತ್ ಗೌರವನು ಸ್ವೀಕಾರ ಮಲ್ಪಡು ವಿಠಲ್ ತೆಂಡೂಲ್ಕರ್ ಬೊಕ್ಕ ಸುಲೋಚನಾ ದಂಪತಿಲು ಅಂಚನೆ ರಾಮಚಂದ್ರ ತೆಂಡೂಲ್ಕರ್ ಬೊಕ್ಕ ಶಾರದಾ ತೆಂಡೂಲ್ಕರ್ ದಂಪತಿಲು ವೇದಿಕೆದ ಮಿತ್ತು ಉಲ್ಲೇರು ತಲಾಂತರ ಹೊಡೆದು ಬೆನ್ನಿನ ಮಲ್ತೊಂದು ಬತ್ನಂಚಿತ್ನ ಈ ಕುಟುಂಬ ಇನಿ ನಮಕ್ ಕೆಸರ್ದ ಗೊಬ್ಬುಗು ಅಗಲ ಕಣ್ಣನ್ನು ಒದಗಿಸಾದು ಕೊಡ್ತೇರು ಆಗ್ಲಿಗೆ ನಮ್ಮನ ಸಮಿತಿದ ಪರವಾದ ಎಂಗ್ಲು ಮಸ್ತ್ ಆಭಾರಿಲಾದು ಉಲ್ಲ ಬಂದು ಪನೊಂದು ಇನಿತ ನಮ್ಮನ ಮೂಜೂರ್ದ ಕೆಸರ್ದ ಗೊಬ್ಬುನು ನಮ್ಮನ ಜನಪದ ಪರಂಪರೆ ಆದಿಪುನಂಚಿತ್ನ ಪಾರ್ಧನದ ಮುಖೇನ ಸುರುಮಲ್ತು ಕೊರಡು ಬಂದು ರಘು ಪರವಾಬಕ ವಸಂತಿ ದಂಪತಿ ಲಡ ವಿನಂತಿನ ಮಲ್ತೊಂದುಲ್ಲ मेरी मेरी बिट्टी नोड़ी ओलुदाने उन्यदाने तेरी ओड़ी अंटेरे वैदे लवुट्टी नोड़े उन्यदाने तेरी ओड़ी दम्बेलो दो बल्लोल बुट्टे नाड़ी तेरी ओड़ी
ಬಿರ್ಮಿರ್ ಪುಟ್ಟಿಯ ನಾಡೆಲ ದಾನಿ ಓಲು ತೆರಿಯೋಡು ಪನ್ನಗದೆ ಬಲ್ಲಲೆ ಪುಟ್ಟಿಯ ನಾಡೆಲ ದಾನಿ ಓಲು ಬೈದೇಲು ಬಂಟೆರೆ ಆಯೆ ಆಯೆ ಮೇರಿ ಪುಟ್ಟಿ ನಾಡಿ ಉಂಡು ಅದ್ರ ಕರಿಯೋ ಬರಿಯೋ ಒಂಜೋ ಬಲಿಯವೂ ಪರ್ಮಾಲ ರಾಜೋಡುಂಡು ಬನ್ನಗೊಂಡು ಬಿರ್ಮೇರಿ ಗುಂಡು ಪಾದೋಡು ಪನಿ ಪಂಚವೋ ನಿರಿಮಿಗುಲು ಮರಬುಡಮಲ್ಲೋ ನಕಾಬೇರಿಯೇ ಕೊಕ್ಕೊಡು ಬಲಿ ಮುಲ್ಲೋ ರಾಯೇರಿಯೇ ಬಂಜಿಡೆ ಬಾತಿಂಗ ದೇವೇರಿನಿ ಗುಂಜಾದಾನಿ ನಿರಿಮಿದೇರೆ ಬಲತ್ತಿಡುಂಡವು ಬಂಗಾರಿದ ಜನ್ಯಾರಾಣಿ ಎಡತ್ತಿಡಿಯೇ ಬಲ್ಲಿದ ಜನ್ಯಾರ ನಿರಿಮಿದೇರೆ ಹಿರಿಮೆರೆಗ ನಿರಿಮಿನಗೋ ಬಿರ್ಮಿರ್ ಪುಟ್ಟಿಯ ನಾಡೆಲ ಓಲು ಉಂಡು ಪನ್ನಗೋ ಉಂಡೂದ ಕಾಲ ಬಲಿಯವು ಪರಮಾಳೆ ಕಾಡಿಗೆ ಬಿರ್ಮೇರೆ ಗುಂಡು ಒಕ್ಕೂಡು ಲವ್ ಅವಲಿ ಮುಲ್ಲಾರಾಯರಿದೆ ಮುರಂಪಾಡು ಮುಲ್ಲಾನ ಕಾವೇರಿಯೇ ಒಕ್ಕೂಡು ಅವಲಿ ಮುಲ್ಲಾರಾಯರಿದೆ ಬಲತ್ತೆಡುಂಡು ಬಂಗಾರ ಜನಿವಾರ ಉಂಡು ಎಡತೆಡೆ ಬೊಲ್ಲಿದ ಜನಿವಾರ ಆಯೇ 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 ಕಿಕ್ಕಿಲುಂಡುಳ್ಳಾಯ ಕುರಲಂಜೆ ಪದೇಕನು ನಿರಿಮಿದೇರೆ ಉಂಡೋಡುಂಡವೋ ಬಾತಿಂಗವೋ ದೇವೇರೇನೇ ನಿರಿಮಿದೇರೆ ಮೂಕುಡು ಕಲಲೆ ಬಾಯಿಡೆ ಬಾಯಿ ಅಭಿನಯದಾನಿ ನಿರ್ಮಿದೇರೆ ಕರೆಕ್ಟ್ ಎಲೆ ನೀಲ ಸತ್ತಿಗೆದೋ ಆ ಕೊಡಿ ನಿರಲಿಡೆಯೇ ಆಯೇ ಆಯೇ ನಿರ್ಮೆರ ಪೂದೋರಿಗೆ ತೆರಿದಿ ಬತ್ತಿ ದುಮ್ಮೆ ಕಾಲದ ಬಲ್ಲಲ ಪೂದೋರು ತೆರಿಯೋಡುಯೇ ದುಂಬೆಲ ಕಾಲಂದ ಬಲ್ಲಾಲೆ ಬಾರೋನು ಇತ್ತೇರೆ ಆರ್ಯಪಡ್ಡೇರೆ ಸೂರ್ಯ ಬನ್ನವೇರೆ ಮಾರು ಊರಾದೇರೆ ಮರಬ ಕಡಂಬೇರೆಗೆ ಬಲ್ಲಾಲದ ಯೋರಿ ಮುರಾದೇರಿ ಕೊಂತಲಂದೋ ಹತ್ತು ಕರಿಯೇ ಬಲ್ಲಾಲೆಯೇ ಕೋರಿ ಮರಾದಿ ಬಲ್ಲಾಲೆಯೇ ಅಗಿಲೆಗೆ ಜನನೋಡು ಹಿರಿಯ ಮಡಿ ಅಂತನ ಬಗ್ನಾಗ ಬಾರಿಯರಿಯೇ ಅವಡು ಬಕ್ಕೋಲೋ ಬಾರೋನು ಇತ್ತೇ ಬಲ್ಲಾಲೆ ಉದಾರು ತೆರಿಯೋಡು ಏ ಬಿರಿಮೇರೆ ಪುದರೆ ತೆರಿದೆ ಲೋಬರ್ನಾಗ ಉಂಡು ಆ ಬಲ್ಲಾಲೆ ಪುದರಲ ತೆರಿಯೋಡುದೆ ಆರ್ಯ ಪೊಡ್ಡೇರು ಸೂರ್ಯ ಬನೇರು ಮರ ಮುರಾದೇರ್ ಮರ ಕಡಂಬೇರು ಬಲ್ಲಾಲೆ ದಾನೆ ಅಪನ್ನ ಕಂಡು ಆಯೇ ಎಡಿಬಕ್ಕೋಡು ಬಾರಿ ಬಲ್ಲಾಲ ಹುಲ್ಲೆರಿಯೇ ದೇವನೋ ಗಿಲೇರಿ ಬಲ್ಲಾಲ ದೇವರವರೆಗೋಡೆ ಬಲ್ಲಾಲಿಯೇ ಬಾರಣ ಬುಡುಡು ಇತ್ತೇರೆ ಅಗಲಿಗಂತಾರ ಬನ್ನಾಗ ಐಡಿಬಕ್ಕೋಡು ಬಾರಿ ಬಲ್ಲಾಲೆ ಹುಲ್ಲೆರಿ ಕೇವಲ ಒಂಜೆ ಉಜ್ಮಾನ ಮುದ್ದೆರೆ ಬಲ್ಲಾಲ ಹರಿಯಂಗಂತಾರ ಆಯಿನ ಐಡಿಬಕ್ಕೋಡು ಬಾರಿ ಬಲ್ಲಾಲೆ ಒಂಜ ಹುಲ್ಲೆರಿ
పొర్లగంటుడు పార్దనను పండినంచిన రఘు పరవాబక వసంతి దంపతులు కడ్తల మొగ్ಲೆಗ್ ಸೊಲ್ಮೆಲು ಇನಿತ ನಮ್ಮನ ಮೂಜೂರ್ದ ಕೆಸರದ ಗೊಬ್ಬು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಹಿರ್ಗಾನ ಮೊಗಲ ಅಟ್ಟನೆಡು ನಡಪು ನಂಚಿತ್ನ ಮೂಜೂರ್ದ ಕೆಸರದ ಗೊಬ್ಬು ಒಂದೆತ್ತ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತ್ರರು ಬಂದು ಸುಧಾಕರ್ ಶೆಟ್ಟಿ ಮೆರಡ ಕೇನೊಂದಿಲ್ಲ ನಮನ ಗ್ರಾಮದ ಅಂಜನೆ ಮಾಗಣದ ಮಾತ ದೇವರು ದೈವಲನ್ನು ಸುಗಿತೊಂದು ಸೇರ್ದಿನಂಚಿನ ಹಿರಿಯರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು 14ನೇ ವರ್ಷದ ಶ್ರೀ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಮೂರೂರು ಹಿರ್ಗಾನ ನೆತ್ತ ಮೂಜೂರ್ದ ಕೆಸರದ ಗೊಬ್ಬು ನಮ್ಮ ಈ ದಿನ ಆಯೋಜನೆ ಮಲ್ದ ಐಕೆ ನಮ್ಮ ಮಾತೆರ್ಲ ಗೊಬ್ಬರ ಮುಲ್ಪ ಬತ್ತದ ಸೇರಿದ ಒಂದು ಪಾತೆರ್ನ ಹೊರತತ್ತೆ ನಮ್ಮ ಇನಿ ಐತ ಒಂಜಿ ದಾಯಗಾತ್ರ ಇಂಗ್ಲು ಆಯೋಜನೆ ಮಲ್ತೊಂದುಲ್ಲ ಪನ್ಪನ ಅಂಚಿನ ಒಂಜಿ ಸಂಕ್ಷಿಪ್ತವಾದ ನಿಗಲ ಎದುರು ಪನಿಯರೆಯಾನ ಬಯಸಬೆ ಸುರುಟು ನಮ್ಮನ ಹಿರಿಯರು ಈ ಮಣ್ಣುಡು ಪೊರ್ಮಾಟ ಮಲ್ತದು ಇನಿ ನಮ್ಮನ ಈ ಮಟ್ಟವು ಕನತದು ಉಂತಾದೇರು ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ಅರ್ಥ ವ್ಯವಸ್ಥೆಡು ಈ ಕಂಡಲಿಗೆ ಮಸ್ತ್ ಮಹತ್ವ ಅನಾದಿ ಕಾಲದಿಂಚಿಲ ನರಮಾಣಿ ಆಯ್ನೆಯೇ ಈ ಕೆಸರಡು ಪೊರ್ಮುದೆ ಮಿತ್ತು ಬೈದನು ಇನಿ ಬೇತೆ ಬೇತೆ ಉದ್ಯೋಗಲಿಪ್ಪ ವ್ಯಾಪಾರಪ್ಪು ಉದ್ದಿಮೆಲಿಪ್ಪು ಬೇತೆ ಬೇತೆ ಇಪ್ಪು ಅಂಡ ಆದಿಡ್ದಿಂಚಿ ಇನಿ ಮುಟ್ಟ ನಮನಗಲು ಈ ಕೆಸರಡು ಪೊರ್ಮುದೆ ಮಿತ್ತು ಬೈದನು ಅಂಡ ಇನಿತ ಪರಿಸ್ಥಿತಿ ನಮನ ಈ ಕೆಸರಡು ವಿಮುಖವಾದ ಮಲ್ದನು ಅರಿ ವಾ ಫ್ಯಾಕ್ಟರಿ ತಾಯರಾಬಣು ಪನ್ಪನಂಚಿನ ಕೇನ್ನಂಚಿನ ಪರಿಸ್ಥಿತಿ ಇನಿ ನಮನ ಇತ್ತದ ಜನತೆಡ ಉಂಡು ಜೋಕುಲೆಡ ಉಂಡು ಐಕೆ ವರ್ಷಗ ಹೊರ ಅಂಡಲ ನಮಂಜಿ ಕೆಸರಗ್ ಆ ಜೋಕುಲೆನು ಜವಣೇರಿನ ಜಪಡಾದು ಐತ ಪೊರ್ಲುದಾದ ಅಂಜನೆ ಐಡ್ ನಮಕ್ ತಿಕ್ಕುನಂಚಿನ ಆ ಖುಷಿ ಎಂಚಿನ ಉನೇನು ಒಂಜಿ ತೆರಿಪಾದು ಕೊರಡು ಪನ್ಪನಂಚಿನ ಉದ್ದೇಶನು ಒಂದು ಅಂಜನೆ ಈ ಮಣ್ಣದ ಮಿತ್ ನಮನ ಜನಕುಲೆಗೆ ಒಂಜಿ ಪ್ರೀತಿ ಪುಟ್ಟೋಡು ಅದಾಗ ಏಪ ಈ ಭೂಮಿದ ಮಿತ್ತು ನಮಗ ಪ್ರೀತಿ ಪುಟ್ಟುಂಡ ಆನಿ ನಮ ಒಂಜಿ ಸರ್ವಾಂಗ ಸುಂದರರಾದ ಒಂಜಿ ಮೆರೆಬ ಪಂದು ನಮನ ಭಾವನೆ ಐಕಾತ್ರೇನೆ ಇನ್ನು ಮೂಜೂರ್ದ ಕೆಸರದ ಗೊಬ್ಬು ಹಿರ್ಗಾನ ಗ್ರಾಮದ ಜನಕುಲಿಗೆ ಬೋಡಾದಿ ಇಂದಿನ ಆಯೋಜನೆ ಮಲ್ತೊಂದುಲ್ಲ ಈ ಸಂದರ್ಭಡು ಎಂಗಲು ಈ ಜಾಗಡು ದುಮುಡ್ದಿಂಚಿ ಪೊರ್ಮಾಟ ಮಲ್ತಿನಂಚಿನ ಕೆಸಲಡು ಪುರೇಲಿನಂಚಿನ ಮುಲ್ಪದ ನಮ್ಮ ತೆಂಡೂಲ್ಕರ್ ಬೊಮ್ಮಂಜಡ್ಡದ ತೆಂಡೂಲ್ಕರ್ದ ಸಮಾಜದ ಹಿರಿಯರು ಮುಲ್ಪ ಬತ್ತದ ಸೇರಿದರೆ ಅಗಲಿಗೆ ಅಗಲು ಎಂಗ್ಲಿಗೆ ಮುಲ್ಪ ಈ ಅವಕಾಶನ ಮಲ್ತದ ಕೊಡ್ತೇರೆ ಆ ಹಿರಿಯರಿಗೆ ಇನಿತ ನಿಗಲ ಮಾತೆರ್ನಲ್ಲ ಸಮ್ಮುಕೊಡು ಅಗಲ ಕುಟುಂಬಸ್ಥರನ್ನ ಸಮ್ಮುಕೊಡು ಅಗಲಿಗೆ ಒಂಜಿ ಗೌರವ ಸಂದಾಯಿತ ಮಲ್ಪರ್ಲ ಉಂಡು ನಮ್ಮ ಇತ್ತ ಒಂಜಿ ನಾನೊಂಜಿ 5-10 ನಿಮಿಷದ ಬೊಕ್ಕ ಮುಲ್ಪ ಕೆಸರದ ಗೊಪ್ಪು ಆರಂಭ ಆಪುಂಡು ಐಟ ಮಾತೆರ್ಲ ಭಾಗವಹಿಸೋಡು ಇಂಡಿವಿಜುವಲ್ ಇಪ್ಪು ವೈಯಕ್ತಿಕ ನೆಲೆಟಿಪ್ಪುನು ಅಂಜನೆ ಗುಂಪು ಗ್ರೂಪ್ ಆ ಗೇಮ್ಸ್ ಇಪ್ಪು ಐಟ ಮಾತೆರ್ಲ ನಿಗಲು ಭಾಗವಹಿಸ ಪ್ರಯತ್ನ ಮಲ್ಪಡು ಐತ ಒಂಜಿ ಆ ಖುಷಿನ ನಿಗಲು ಅನುಭವಿಸೋಡು ಪಣದ ಎಂಗಲು ಸಮಿತಿದ ವತಿರಡು ನಿಗಲಿಗೆ ಎಂಗಲು ತೆರಿಪ ಒಂದುಲ್ಲ ಅಂಜನೆ ತಿರ್ತಿಪ್ಪನ ಅಂಜನ ಬೊಮ್ಮಂಜಡ್ ಫ್ಯಾಮಿಲಿದಾಗಲು ಮಿತ್ ವೇದಿಕೆಗೆ ಬರಡು ಪಣದ ಯಾನ ನಿಗಲಡ ವಿನಂತಿ ಮಲ್ಪ ಮುಲ್ಪ ಬೊಮ್ಮಂಜಡ್ ಫ್ಯಾಮಿಲಿದಾಗಲು ಉಲ್ಲೇರೆ ನಿಗಲ್ನ ಹಿರಿಯರಿಗೆ ಒಂಜಿ ಗೌರವ ಸಂದಾಯಿತ ಮಲ್ಪನಾಗ ನಿಗಲ ಮಲ್ಪ ಮಿತ್ತೆ ಮಕ್ಕರ್ ಮೇಡು ಉಪಸ್ಥಿತರಿತ್ತದೆ ನಿಗಲವಿನ ಪೊರ್ಲು ಮಲ್ತದ ಕೊರಡು ಪಣ್ಣದೆ ಎಂಗಲು ಕೇನೊಂದಲ ದೂರದ ಮಣಿಪಾಲ ಉಡುಪಿ ಅಲ್ಪಡದಲ ಮಲ್ಪಗೆ ಬೈದೇರಿ ಮಾತಲ್ಲಿ ನಿಗಲು ವೇದಿಕೆಗೆ ಬರಡು ಲೀಲಾವತಿ ನಾಯಕರ್ಲ ಉಳ್ಳೇರು ಭಾರಿ ಆಸಕ್ತಿ ಉಳ್ಳೇರ ಈ ಗೊಬ್ಬುಡು ಮಾತೆಲ್ಲ ವೇದಿಕೆಗೆ ಬರಡು ಒಂದು ಎಂಗ್ಲು ಕೇನೊಂದು ಬಾ ಚಿರಾಗ್ ತೆಂಡೂಲ್ಕರ್ ನಟೆ ಕೈತಲಿ ತಂಡ ವೇದಿಕೆದ ಮಿತ್ತು ಬರೋಡು
ನಂಚಿತ್ನ ಈ ಹಿರಿಯ ಜೀವಿಲು ಇನಿ ನಮಕ್ ಮೂಜೂರ್ದ ಕೆಸರ್ದ ಗೊಬ್ಬು ಪನ್ಪು ನಂಚಿತ್ನ ಅಟ್ಟಣೆಗ್ ಅಗಲ ಕಂಡನು ಕೊರ್ದು ಸಹಕಾರ ಮಲ್ದಿರು ಇನ್ನಿತ ನಮನ ಕಾರ್ಯಕ್ರಮಗೂ ದೀಪ ಪ್ರಜ್ವಲನೆ ಮಲ್ತದು ನಮನ ಸಾಂಕೇತಿಕ ಉದೀಪನ ಉಂದಿತೆ ನಡಪರೆ ಉಂಡು. ಸಮಿತಿದ ಗೌರವಾಧ್ಯಕ್ಷರಾಯಿನ ಅಜಿತ್ ಕಾಮತ್ ಮೆರೆದು ದೀಪ ಪ್ರಜ್ವಲನೆ ಆಂಡ್ ಕಂಡಗು ಬಾಗಿನ ಕೊರ್ದು ಚಾಲನೆ ಕೊರ್ಪುನಂಚಿತ್ನ ಕಾರ್ಯಕ್ರಮ ಹೊಂದಿತ್ತೆ ನಡಪರಂಡು ಸೇರ್ದಂಚಿತ್ನ ಮಾತ ಜೋಕಲು ದಯದೀದು ಕಂಡದಡೆಗೊರ ಬರಡು ಸೇರ್ದಂಚಿತ್ನ ಮಾತ ಜೋಕಲು ಅಲ್ಪ ದೂರದ ಕಂಡಡು ಗೊಬ್ಬುನಂಚಿತ್ನ ಜೋಕಲು ಮಾತಿರಲ್ಲ ಅವರ ಕೈತಲ್ ಬರಡು. ಸಮಿತಿದ ಅಧ್ಯಕ್ಷರಾದಿಪ್ಪುನಂಚಿತ್ನ ರಾಮಕೃಷ್ಣ ತೆಂಡೂಲ್ಕರ್ ದಂಪತಿಲ್ ಹಿಡಿದು ಬಾಗಿನ ಅರ್ಪಿಸುವನಂಚಿತ್ನ ಕಾರ್ಯಕ್ರಮ ನಡಪರೆ ಉಂಡು. ಬೊಕ್ಕ ರಮಾನಂದ್ ತೆಂಡೂಲ್ಕರ್ ದಂಪತಿಲು ರಾಮನಂಚಿತ ಮಾತ ಜೋಕುಲು ದಯದೀದು ಕೈತಲ್ ಬದ್ದದು ಈ ಕಾರ್ಯಕ್ರಮ ಪೊರ್ಲ ಗಂಟು ಚಾಲನೆ ಕೊರ್ರೆ ನಿಗಲು ಸಹಕರಿಸೋಡು ಪಂದ ನಿಗ್ಲಡ ವಿನಂತಿನ ಮಲ್ತೊಂದಿಲ್ಲ. ದೇವರು ಆರಾಧ್ಯ ದೇವರಾದಿ ಪುನಂಚಿತ್ನ ಆನಮೋನದ ಗಣಪತಿ ದೇವರನ್ನು ಸುಗಿತೊಂದು ಬಾಗಿನ ಕೊರ್ಪುನಂಚಿತ್ನ ಕಾರ್ಯಕ್ರಮ ಹೊಂದಿತ್ತೆ ನಡತನು ಬಾಗಿನ ಅರ್ಪಿಸಾಯಿ ನಂಚಿತ್ನ ತೆಂಡೂಲ್ಕರ್ ದಂಪತಿ ಆಯ್ತ ಮಲ್ತೊಂದಿಲ್ಲ. ಹೃದಯ ಕುಲಾಲ್ ಬೇರೆ ಕಂಟಾಗ ತಿರ್ತದ ಕಂಟಾಗ ಪೂರ್ವ ಕಂಡಲ್ ಜಪ್ಪಡ್ ಮಾತ ಜೋಕಲ್ಲ ಜೋಕಲು ಮಲ್ಲಗಲ್ ಮಾತಿಲ್ಲ ಅವರ ಕಂಡದ ಜಪ್ಪದ ಕಂಡ ಬಂದಿ ಸುತ್ತ ಬರ್ತದೆ ಪೂರ ಜನ ಕಂಡ ಬಂದಿ ಸುತ್ತ ಬರ್ತದೆ. ಮೂಜೂರ್ದ ಕೆಸರ್ದ ಗೊಬ್ಬು ಈ ಚಾಲನೆಗೆ ಉದಿಪನ ಕೊಟ್ಟು ಪರ ಗಂಟಡಿ ತೆರೆದಂಚಿತ ಮಾತು ಜೋಕ್ಲೆಗೆ ಒಂದೇ ಪಾತ್ರಡು ಮಾತರೆಗಳ ಧನ್ಯವಾದಗಳು ಸಲ್ಲಿಸ ಹೊಂದಿಲ್ಲ.
ಲೆಪ್ಪದೇರಿ ರಾಜವು ಏನು ರಾಜವೂಡ ಪಂಡರೆ ಡಗಲ ನಾಳೆ ಜಾನ ಬಿನ್ನೇರೆಯೋ ಕತ್ತಲೆಗೆ ಬಲುಪು ಉತ್ತಾರ ಮುಂಜಾಣೋ ಕತ್ತಲೆ ತೇನಿ ಬರ್ತು ಗೊಂಡ ಮುಂಜಾಣೋ ಕೊಡು ನಾಳೆ ಜಾನ ಬರಣ ಬಿಂಜೇರಿ ಬರಣು ಉಲ್ಲರಿಂದ ಮಂತರಿಯೇ ಏರಿಯೋ ಏರಿಯ ಎಂಕಲೆ ನಾವು ಇಲ್ಲದ ಕರೆಗಿಲ್ಲ ನೀರೇ ಕೊಡುದು ಬರಣ ಬಿಂಜೇರಿ ಬತ್ತೇರಿ ತೋಡಿ ಗುವೆನ ನೋವು ತೆರಿಯ ಮಾಲೋ ದೇವೇಯೋ ಗಾರಿಗೆ ನೀರಿಕೊಂಡು ಪೋತನ ಕೊರಪೀದಿ ಬಂದುಂಡು ಅವನ ಪೇರೆ ಬ್ರಹ್ಮಾಲ ದೇವೇರೈ ಒಂಜೋಲ ರಾಜವು ಗೋ ಪಂಡದ ಬೇರಿನ ನಾಲ್ಕು ಜನ ಬಿನ್ನೆ ಉಪಹಾರ ಸ್ವೀಕಾರ ಮಲ್ಪಡು ಪಂದಿಗಳ ವಿನಂತಿ ಮಲ್ತೊಂದಿಲ್ಲ ನೀವು ಮಕ್ಕಳಿಗೆ ಸಾವಿರ ಅಂತ ಹೇಳಿದ್ರು. ಪಾರ್ಟಿ ಬೋರ್ಡ್ ಇತ್ತು ನನ್ನ ದಯದಿದ್ದು ವೇದಿಕೆ ದಲ್ಪ ಬಲೆ ನಿಗ್ಲೆಗೆ ಎಂಗುಲ್ ವ್ಯವಸ್ಥೆ ಮಾಡ್ತು ರೆಡಿ ಫಸ್ಟ್ ಬರ್ಪುಂಡು ರಾಜ
ಗುಪ್ತೇಶ್ವರಾಧಿಪರಂಜನ ಚೇತನ್ ಕುಮಾರ್ ಶೆಟ್ರು ಕಂತಿಗೆ ಬನ್ನಿ 50ರಿಂದ ಮೇಲೆ ಅಲ್ಲ ಒಂಜಿ ಬತ್ತೀರಿ ನಾನು 2 ಜನ ಬಲ್ಲದ ಮಲ್ಲ ಇತ್ತೆ ಒಟ್ಟೆ ಬಾರಿ ಮಾರ ಇಂಚಿ ಮಸ್ತ್ ಸ್ಪೇಸ್ ಉಂಟು ಒಂದು ಕಬಡ್ಡಿ ಒಂದುಂಟ ಅಂದ ಮೂಲ ರನ್ನಿಂಗ್ ರೇಸ್ ಉಂಟು ಇರ್ನ ಹಂಗೆ ಎಂಚ ರೆಡಿ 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 ನವ ತರುಣಿಯರು ಅಂಕ ಮಾತೆಲ್ಲ ಚಪ್ಪಾಳೆ ಕೊಟ್ಟು ಪ್ರೋತ್ಸಾಹ ಮಾಡ್ತಾರೆ. ನಾನು ವಿಜಿಲ್ ಮಾಡ್ಲೆ ವಿಜಿಲ್ ಮಾಡ್ಬೇಕು ಬರ್ಲಿ ರೆಡಿ ರೆಡಿ ಮಾತೆಗೆ ಕುತೂಹಲ ಮಸ್ತ್ ಉಂಟು ಈ ಒಂಜಿ ರೇಸ್ ಏರು ವಿನ್ ಆವಿರ ಪಂದ್ ಎಸ್ ಬಿಸಿಲ್ ಮಾರೆ ಅವ್ರು ಗುರಿಯಾಣ ಅಂದ ಲಾಸ್ಟ್ ಮೆಲ್ಲ ಮೊದಲು ಒಂಜಿ ಕುತೂಹಲ ತುಂಬ ಅಂಜಿ ಮಾತ ಒಂದೆರಡು ನಮ್ಮ ಮನಸ್ಸು ಮಲ್ಪಲೆ ನನರನಿಗೆ ಲಾಸ್ಟದ ಕರೆ ಕೊಡ್ಪ ಸಾರ್ವಜನಿಕ ಅಂಜೋನಕಲ್ನ ರನ್ನಿಂಗ್ ರೇಸಿಗೆ ಎಲ್ಲ ಭಾಗಿಯಾಪನ ಕುಲಿತಾರಿಡ ಕಡೆಯ ವರ್ಷದ ಪೊಂಜೋನಕುಲು ಬಲ್ತೀರ 5 ವರ್ಷದ ಮಿತ್ತದ ಪೊಂಜೋನಕುಲು ಎಸ್ ರೆಡ್ ಜನ ಈ ರೀತಿ ಒಂಜಿ ಜೋಡಿ ಇಪ್ಪಡು ನಿಗ್ಲೆಗ್ ಎಸ್ ಒಳ್ಳೆ ಜೋಡಿ ನಡೆದು ಬತ್ತೊಂಬಲ್ಲಿ ಅಲ್ಪ ನಿಗ್ಲೆಗ್ ಜೋಡಿ ಇಪ್ಪಡು ಸಿಂಗಲ್ ಹತ್ತು ಜೋಡಿ ಬೋರ್ಡ್ ಜೋಡಿ ಜೋಡಿ ಬೋಡು ಅಲ್ಲ ಅವಳು ಒರಿವಿಲ್ಲೆ ಒಂಜಿನ ಇರ್ತೇವೆ ಮೂಜಿನ ಮುಟ್ಟದ ಚೋಕುಲು ಎಸ್ ಮೂಲ್ 2 ಜನ ಅಲ್ಲೇರಿ ಎದುರು ಬರ ವಿಜಿಲ್ ಮಾಡುವ ವಿಜಿಲ್ ಮಾಡುವ ಅದಕ್ಕೆ ಬಂದು ಫೋನ್ ಕೈ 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 ಬೀರ ಭತ್ತರಜ್ಜಿ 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 ಆತು ಯಾತು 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 ಯಾಪ ಜನತುಲೆಗೆ ರೆಡಿಯಾ ವಿಜಿಲ್ ಮಾಡಿ ಅದ ಫೋನ್ ರೆಡಿ ಏರ್ಲ ನಿಗುಲ್ ಬಲೂನ್ ಪತ್ತರಿಜ್ಜಿ ಪತ್ತರಜ್ಜಿ ಪತ್ತರಜ್ಜಿ ಜೋಡ ತಾತಿ ಕೊಂಡ ಹೌದು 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 ಎಸ್ ಮಾತ ಪಿಲಿಕುಲು ಕಂಡಗ ಚಪ್ಪಲಿದು ಬಯ ಮೂಜುರ್ತ ಬಿಲಿಕುಲಿಗೆ ಇನ್ನ ಬಿಲಿಕುಲು ಮಲ್ಲ ಬಿಲಿಕುಲು ಪೂರಾಳೆ ಎಸ್ ಮಾತ ವಾಜೋಲಿ ವಾಜೋಲಿ ಆಯ್ತು ಪೈಸಿನ ಅಲ್ಪ ಓಟುಡು ಗಪ್ಪತ್ತಿ ನಾದಿ ಹಾಗೆ ಎಸ್ ಈ 4 ಎಡಪರಿಗೆ ಪುನಂಚಿನ ಪಾಸಿಂಗ್ ದ ಬಾಲ್ ಈ ಗೇಮ್ ನನ ಇರ್ಲ ಪೊಣ್ಣಲು ಬಾಕಿ ಅವರ ಇಟ್ಟದಾಯಿನದ ವೇಗವನ್ನು ಧನ್ಯವಾದಗಳು ಸಮರ್ಪಣೆ ಮೂಲಕ ಶ್ರೀಯುತ ಮನೋಜ್ ಶೆಟ್ಟಿ ಪರೋಳಿ ಆ ವೇದಿಕೆ ಬಂದ ಗೌರವವನ್ನು ಸ್ವೀಕಾರ ಮಾಡಿಕೊಡೋದಕ್ಕೆ ನಾನು ವ್ಯವಸ್ಥಾಪಕರಾದುಳ್ಳೇರಿ ಅದನ್ನ ಹೋಗಿದೆ ಎಂದು ಎತ್ತೊಂದಿಲ್ಲ ಅಲ್ಪ ಸರ್ಕಾರ ಪಡೆದು ಮಾತಿಲ್ಲ ಬಾಲ್ ಬಾಲ್ ತಿರ್ತಿಲ್ಲ ಅಲ್ಪ
Passing the ball game. Yes. ಕೆಲವೇ ಪಟ್ಟು ಶುರು Music. Music onto the left. And blue left are out. ಅದೇನೇನಕ್ಕೆ ಡ್ಯಾನ್ಸ್ ಮಾಡ್ತಾರೆ ಗೊತ್ತಿಲ್ಲ. ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಹರೀಶ್ ಕುಲಾಲ್ ಬೆಂಗಾಲ್ ಅಂಚನೆ ನಮನ ಕಡದಾಂತದ ಸುಂದರ್ ಶೆಟ್ರು ಬಾಲ್ ಮಾಡಲಟ ಕಾಕಾವುಂಡು ಬಸ್ ಬ್ಲೂ ಅಲ್ಪ ನಲ್ಪುನ ಸಾಂಗ್ ಪಾಡೋರಿಗೆ ನಮ್ಮ ಪೊನ್ಸು ಕಳಕಳಿದ ವಿನಂತಿ ನಲ್ಪು ನಚ್ಚಿನ ಜೋಶ್ ಕರ್ನಾಟಕದ ವಿಶೇಷ ಪ್ರಯತ್ನ ಮತ್ತೊಂದಲ್ಲ ಬಾಲ್ ಹೊಲ್ಕೊಂಡು ಕಡೆಗೆ ನಮ್ಮನ್ನು ಉಲಾಯಿತಿನ ಗುರುತಾಲ ಸ್ಟೆಪ್ ಮಾಡು ನೀವು ಮಕ್ಕಿ ಮಾಡಿರಿ ತೂಪೊಟ್ಟೋಡು ತೂಪೊಟ್ಟೋಡು ನಮ್ಮನ ಅಧ್ಯಕ್ಷರು ಒನಕ್ಕೆ ಓಪವನ ಒಂದು ಓಪವನ ಆಯ್ತಾ ಬಾಲ್
ಅರ್ಪಿಸಿ ಬಂದರು ಮಾತಾಡಿದ ಎದುರು ಏ ಮಾತು ಮಾತೆಲ್ಲ ಕಷಾಯ ಸ್ವೀಕಾರ ಮಲ್ಪಡು ಸ್ವಲ್ಪ ವೇದಿಕೆ
पट्टे झाले Yes, Ahmad. Yes, cheer up, guys, cheer up. Yes, ಮಾತ್ರ ಜೋರಾಗಿ ತಟ್ಟಿ ಕೊಡ್ಲಿ. फस्ट सेकंड कंप्लीट पास आवडल्प कंप्लीट पास आवड फस्ट सेकंड ನೆಲ್ಲಿಕಟ್ಟೆ ಶ್ರೀ ದತ್ತ ಮಂದಿರದ ಅಧ್ಯಕ್ಷ Yes, ಅಪ್ಪ ಕೊಂಚ ಸರ್ಕಲ್ ಚೂರು. ಆದ್ರೆ ಮಂಚಿ. Yes, right, yes. Yes, ಆಂಗ್ಲ ಪಾಠ ಆಗ್ತದೆ. ಕಾಸು ಆತೆ ಮಲ್ಲ ಕಾಸು ಒಲ್ಲು ಕಲ್ತೆ ಏಕನಾತೆ ಬಂಗಾರ ತಿಂದೆ ಅಡಿತ ಕೊಟ್ಟಿದೆ ಪಟ್ಟೊಡಿದ್ದೆ ದೇಸಿ ಮಾತಾ ನಲಿ ಪೂಜ ಇದ್ದೆ ದೇಸಿ ಮಾತಾ ನಲಿ ಪೂಜ ಇದ್ದೆ ದೇಸಿ ಮಾತಾ ನಲಿ ಪೂಜ ಇದ್ದೆ ಎಂತ ಎರೆಗೆ ನಿಧಿ ಕಿತ್ತಲ್ಲ ಯಾಕಂದ್ರೆ ನಾಲ್ ಕಂಡರೆ ಒಂಜಿ ಕಂಡರೆ माझी नजर एक नंबर तुझे कंबर शेके शेके हाय किती सुंदर तुझं डिंपल ते पाहिजे ते घेते एक नंबर तुझी कंबर शेके शेके हाय किती सुंदर तुझं डिंपल ते पाहिजे ते घेते ಈ ತೆಲಿಯ ಸಾಂಗ್ಗೆ ಕಣ್ಣಿಂಚಿ ಇದು ಬದಲಾಗಿ ಈ ದಾಳ ಬಳ್ಳಿ ಲಕ್ಕ ಈ ಜೋಕುಲ್ ಮಲ್ಕೊಂಡು ಬಾರಿ ಮೇಲೆ ಕುಟ್ಟಿ ಟಾಸ್ ಗೆದ್ದಿದ್ದು ಫಸ್ಟ್ ಮ್ಯಾಚ್ ಬೊಮ್ಮಂಜಿ
ಅಕ್ಕಗೆ ಏನೋ ಗೊತ್ತಿಯ ಪಕ್ಕದೆ ಆವೇಡ ಗೊತ್ತಿಲ್ಲ ಅಕ್ಕನ ಗೊತ್ತೈತೆ ಮೊಬೈಲ್ ಮಾತಾಡಿ Kita
ಅಜಯ್ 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 ಗೊತ್ತಾ ಸಾಕು ಅಂತೆ ಬರ ನೀರು ಬರ್ತದಲ್ಲ ಸರಿಯೋ
ನನ್ನ ಖಾತೆ ಓಪನ್ ಮಾಡಿದ್ವಿ ಈಗ ಜವಾರಿ ಒಂದು KFC ಸಪೋರ್ಟ್ ಮಾಡ್ತೀವಿ. ಆದಿಶಕ್ತಿಗಳು ವಿನ್ನರ್ಸ್ ದಾದಾಗೆ ವೈಪರಿಗೆ ಏನಾಗುತ್ತೆ ಇದೆ ಹಗ್ಗ ಜಗ್ಗಾಟದ ಪುರುಷರನ್ನ ಟೀಮ್ ಎಂಗ್ಲೆಗೊಡುತ್ತೆ ಅರ್ಜುನ ಟೀಮ್ ಹೋಯ್ತದೆ ತಾನ ಫ್ರೆಂಡ್ಸ್ ಹಗ್ಗ ಜಗ್ಗಾಟದ ಪುರುಷರನ್ನ ಮುನ್ಭವಾದದ ಪುದರ್ಗಳು ಪುರುಷರನ್ನ ಹಗ್ಗ ಜಗ್ಗ ಅಲ್ಪ ವಾಲಿಬಾಲ್ ಎರಮನೆ ಮ್ಯಾಚ್ ಆಗುದುಂಟು ಗೊತ್ತು ಜೈ 13 ಬತ್ತಿನ ಮಾತ ಗ್ರಾಮಸ್ಥರು ಬಂದು ಅವಿನ ಸ್ವೀಕರಿಸುವಳು ಬಂದು ನಿಗದ ಕೇರಳ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಓ ಕುಂದೇಶ್ವರನೇ ಅಪ್ಪಂಡೈತೆ ಬಾದಾಮ ಕುಂದೇಶ್ವರ ಅಭಿ मैच ಹೊರಮನೆ ಮ್ಯಾಚ್ ದೀಕ್ಷಾ ರೆಡಿ ಅಲ್ಪ ಅಲ್ಪ ರೆಡಿ ಅಪ್ಪ
ದೀಕ್ಷಾ ದುಂಬುದ ಮಾಹಿತಿ ರಾಜೀವ್ ನಗರ ಪಕ್ಕ ದತ್ತ ಫ್ರೆಂಡ್ಸ್ ರೆಡಿ ಅವಳು ರಾಜೀವ್ ನಗರ ಬಲ್ಲ ಹೋಯ್ತು ನಲ್ಲಿ ಆಯ್ ಕೂಡಲೇ ಸರಿ ಸರಿ ಅಪ್ಪಂಡ ವಿಸಿಲ್ ಮಾಡಿ ಬಕ್ಕ ಬಲ್ಲ ಉಂಟಲ್ಲ ಹೆಂಗುಲ ಮಾರ್ಪಡಿಗಳು ಒಂದು ಅಂಕಕ್ಕಾಗಿ ಏನಾಗ್ತದೆ ಮಾರೆ ಬೈಜರ ಕ್ರೇಜಿ ಬಾಯ್ ರಪ್ಪ ಅವಳು ರಪ್ಪ ಅಂತ ಅಧ್ಯಕ್ಷರಾದ ಜನ ಪ್ರಶಾಂತ್ ಕುಮಾರ್ ಸೇರೊಂದರೆ ಅತ್ಯಂತ ಪ್ರೀತಿ ಉಂಡಿರುತ್ತೆ ಕುಂದೇಶ್ವರಾಯಿ ಅವು ಆಯ್ ಕೂಡ್ಲೆ ತಾನ ಬಗ್ಗೆ ದತ್ತ ರೆಡಿ ಅವಳು ಅಲ್ಪ ಒಳ್ಳೆ ರೆಡಿ ಅದ ಅಲ್ಪ ರಪ್ಪ ಅಣ್ಣ ಬೇಗ ಅವಡು ಅಣ್ಣ ಬೇಗ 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 ಬಂದು ಟೈಟ್ ಮಾಡ್ಲಿ ಪಾಂಡ ಅಲ್ಲಿ ಪಾಂಡ ಸೊಂಟು ರೆಡಿಯಾ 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 ಜನ ಹೇಳಿ ಬಾರಿ ಒಂಜಿ ಫೈಟ್ ದ ಮ್ಯಾಚ್ ನಡತೊಂದುಂಡು ಅಣ್ಣ ಅಲ್ಪ ಕಾಣಂಗಿಗಳು ಸಪೋರ್ಟ್ ಮಲ್ಪೊಡೊಂದು ಕೇನೊಂದುಲ್ಲ ಇಟ್ಟೊಂದು ಕೈ ತರಲಿ ಕಾಣಂಗಿಗಳು ಕುಲ್ಲೆರ ಸವರೀಚ್ ಬಲ್ ಟೈಟ್ ಮಾಡ್ತಾನ ಬಲ್ ಟೈಟ್ ಮತ್ತೆ ಬರ್ತಾನ ಅಣ್ಣ ರೆಡಿ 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 ಆತ ರೆಡಿ ಆತ ರೆಡಿ ಆತ 9-7 ಬಲ್ 9-7 ಬಲ್ಲ ಬಲ್ಲ ನೆಲ್ಲಿಗಟ್ಟೆ ಯಾವ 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 10-12 ಒಂದು ಯಾತ್ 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 7 ವೈಪರ ಒಂದು ಫೈಟ್ ದ ಮ್ಯಾಚ್ ನಡತೊಂದುಂಡು ಪ್ರೇಕ್ಷಕರು ಬಲ್ ಟೈಟ್ ಮಾಡ್ಲಿ ಬಲ್ ಟೈಟ್ ಬಲ್ ಟೈಟ್ ಬಲ್ ಟೈಟ್ ಸಪೋರ್ಟ್ ಅಣ್ಣ ರೆಡಿ ಆತ ರೆಡಿ ಆತ ಅಲ್ಪ ರೆಡಿ ಆತ ರೆಡಿ ಆತ ಭಾರಿ ಫೈಟ್ ಬರ್ತದೆ ರಾಜೀವ ನಗರದಲ್ಲಿ ಗುಡಂಬಿ ಇರುತ್ತೆ ಅದನ್ನು ಡಿಸೈಡ್ ಮಾಡ್ತಾ ಹೋಗ್ತೇವೆ
ಯಾನು ಜೋರಾಗಿ ತಟ್ಟಿ ಚಪ್ಪಾಳೆ ಕೊರ್ಲೆ ನನಗೊಬ್ಬಗು ರಾಜೀವನಗರ ಭಾರಿ ಫೈಟ್ ಕೊರಿ ನಾಯಕ ಬಣ್ಣ ಹೃದಯದ ತಾನ ಬೊಕ್ಕ ದತ್ತ ಫ್ರೆಂಡ್ಸ್ ಅಲ್ಪ ಆಯ್ನಂತ ಬೇಗ ಅವಡು ಶೋಪುರ ಬೇಗ ಬೇಗ ಅವಡು ಅಲ್ಪ ವಾಲಿಬಾಲ್ ರೆಡಿ ಅಲ್ಪ ಅಣ್ಣ ಬೇಗ ಬೇಗ ಮಸ್ತ್ ಬರ್ತಾ ಟೂ ಈಚ್ ರೆಡಿಯಾ ಹಾ ಪ್ರಹರಿ ರೆಡಿ ಅದ ಫೈನಲ್ ಅದನ್ನ ಅಂಚನೆ ಉಂಟು ಹಾ ಬಲೆ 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 ಕುಂದೇಶ್ವರ ರೆಡಿ ಆಯ್ತು ಮುಲ್ಪ ಕುಂದೇಶ್ವರದಾಗ ಕಾಯ್ದಿರ್ ಪ್ಲಾನ್ ಕುಂದೇಶ್ವರದಾಗ ರೆಡಿ ಉಳ್ಳೇರಿಂದ ಬಂಡೀರು ಉಳ್ಳರದ ತೋಚಿರು ಇರು ಉಳ್ಳೇರಿಂದ ಬರೋಲ್ಲ ಏರು ಉಳ್ಳೇರು ಉಳ್ಳೇರಾ ಸರಿ ಫೋರ್ ತ್ರೀ ತಾರಾ ಫ್ರೆಂಡ್ಸ್ ಫೋರ್ ದತ್ತ ಫ್ರೆಂಡ್ಸ್ ತ್ರೀ ಫೋರ್ ಈಚ್ ಹಾ ವೈಪಲೆ ಅಣ್ಣ ವೈಪಲೆ ಫೋರ್ ಈಚ್ ಮೆಲ್ಲ ಹಾ ಬಲ್ ಟೈಟ್ ಬಲ್ ಪ್ಲೇ ಫೈವ್ ಫೋರ್ ದತ್ತ ಫ್ರೆಂಡ್ಸ್ ಫೈವ್ ತಾರಾ ಬಲ್ ಟೈಟ್ ಆಣದ ಅಲ್ಪ ಬಿಡರೆ ಅಲ್ಪ ಆವಂದೆ ಬಿಡ್ರೆ ಬಿಡ್ರಿ ಹಾ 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 ಓ ಹಾವ್ ಹಾ ಹಾ ಹಾವ್ ಕಾಪು ಎಡಮ ಆಚೆ ವೈಪುಲೆ ನೈನ್ ಒಯ್ಪುಲ್ಲೆ ಬಲ್ಲ ತಾನದಂಚಿ ಸಮ ಮಾಡೆ ಭಾರಿ ಫೈಟ್ ಕೊರಿಯರ್ ಮಾತ್ರ ನೀವು ಏರು ವಿನ್ನಾಯರ ಆತು ಜಿಗತ ಬಲ್ಲ ಕಾನಂಗಿದಂಚೆ ಕಾನಂಗಿ ವಾಲಿಬಾಲ್ ದ ಫೈನಲ್ ಮ್ಯಾಚ್ ತಾರಾ ಬೊಕ್ಕ ಪ್ರಹರಿ ಟೀಮ್ ದ ನಡುವೆ ಒಯ್ಪುಲೆ ಓ ದೇವೋ ಭಾರಿ ಫೈಟ್ ಕೊರುಂದಿಲ್ಲ ಓ ಎಕಡೆ ಏರ ಬಂದಿರ ಆ ಕೋಡು ಜಾರು ಉಂಡು ಜೋಗುಲು ಹೋಯ್ತಂದುಲ್ಲೇರು ಅಕ್ಕಲು ಪದೊಂದಿರ ಅಂದೆ ಇಕ್ಕಡು ನಿಜ ಜೋಗುಲು ಒಯ್ಪುಂದಿಲ್ಲ ಅಲ್ಲ ಓ ಓ ಓ ಓ ಓ ಅಲ್ಲ ಅಂಜಿ ಬೋಡು ಅಂಜಿ ಬೋಡು ಓ ಓ ಓ ಓ ಓ ಓ ಸರಿ ಗೊತ್ತಾರ ಓ ಜೋಗ್ಲಿಗೆ ಸಪೋರ್ಟ್ ಮಾಡ್ಕೊಂಡು ಕುಂದೇಶ್ವರ ಟೀಮ್ ತಗಲಿ ತೂಲೆಗಾರ ಅದೇ ಅಗುಲ್ ಒಂಚೂರು ಸಪೋರ್ಟ್ ಆನಂದ. ಎದುರು ತಗಲು ಜೋಕುಲು ಕೋರ್ಟ್ ಜಾರಿಗೆ ದಾಲೈತಿ ರಾಯ್ಕೊಂಡು ಕೋರ್ಟ್ ಫೈನಲ್ ಮ್ಯಾಚ್ ಪ್ರಹರಿ ಬೊಕ್ಕ ತಾರಾ ಟೀಮ್ ದ ನಡ್ತೊಂದುಂಡು ವಾಲಿಬಾಲ್ ಫೈನಲ್ ಮ್ಯಾಚ್ ಪೊಲೆ ಅಂಜಿ ಬೋಲೆ ಊಟ ಆಗಿ ಕೂಡ್ಲೆ ನೆಲ್ಲಿಗಟ್ಟೆಲ್ಲ ಕಾಣಂಗಿಲ್ಲ ರೆಡಿ ಹೊಡೋಣ ಏನೇ ಟಾಸ್ ಲೆತ್ತದ ಮಾಡ್ತಾರೆ
ఆయన మొబైల్ కూడా తెప్పులే మారే Yes. 3-1. 3 Prahari 1 Tana. A volleyball final match is going on. బల్ల టైట్ లెఫ్ట్ సైడ్ లో టైట్ బల్ల Eduma Muji. Eduma Prahari Muji Tana. ವಾಲಿಬಾಲ್ ಕಡೆತ ಗೇಮ್ ಫೈನಲ್ ಗೇಮ್ ನಡುತ್ತೊಂದುಂಟು ಫೈನಲ್ ಮ್ಯಾಚ್ ಪ್ರಹರಿ ಅಂಚನೆ ತಾಣ ಟೀಮ್ ಪ್ರಹರಿ 9 ತಾಣ 3 ಓರ್ಮ ಮುಜಿ ಮುಂದಿದ್ದೆ ಮಹಿಳೆಯರ ವಿಭಾಗದ ಫೈನಲ್ ಹಂತದ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡೆದುಕೊಂಡು ತೀರ್ಥದ ಕನ್ನಡ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಮುಗಿ ಕೂಡಲೇ ಭಾರಿ ವೈಟ್ ನಾಟಿ ಪ್ರಾತ್ಯಕ್ಷಿಕೆ ನಡಪರುತ್ತೆ ಸೇರ್ದಂಚಿನ ಮಾತ ಜವಣರ ಕನ್ನಡ ನಡೆದು ಪೊರ್ಲ ಗಂಟದ ಮೇಲೆ ಬಂದನಿಗೆ ವಿನಂತಿ ಮಾಡ್ತದಲ್ಲ ಕಾರ್ಯಕ್ರಮ ಪ್ರಾರಂಭ ಹಗ್ಗ ಜಗ್ಗದ ಬಂಡ ಭಾರಿ ವೈಟ್ ಗೋಲಿ ಪ್ರಹರಿ ಈಗ ಮಾತನ್ನ ಚಪ್ಪಾಳೆ ಚುಟ್ಟಾಣ ಕೊಡ್ಲಿಕ್ಕ ಫೈನಲ್ ಹಂತದ ಮಹಿಳೆಯರ ಹಗ್ಗ ಜಗ್ಗಾಟ ಬಲೆ ಸಲ್ಲವೈಪುಗ ಮತ್ತೆ ಫೈನಲ್ ಮ್ಯಾಚ್ ನಡೆದುಕೊಂಡು ಎಸ್ ಜರ 10-2 ಗಾನಂಗಿದ ಜಾಂತಿ ಪಡೆದವನಾಗಲು ಬಲ್ಲವಾಯ್ತು ವಾಲಿಬಾಲ್ ಪಂದ್ಯಾಕೂಟ Yes, sir. Trophy ಯಾರ ಪಾಲ? Again, no beats. Again, no beats. Trophy ಯಾರ ಪಾಲ? ಆಗುವುದು ಕಾದು ನೋಡ್ಬೇಕಾಗಿದೆ. Last off. Again, last off. You can, guys. Prahari team. ತುತ್ತು ಕೈಗೆ ಬಂದಿದೆ ಬಾಯಿಗೆ ಬರಬಹುದೇ Tana team win ಆಗ್ತದೆ. ವೈಪುಲೆ ಕಾಲಿ ಬಾಳು ಬರ್ತಂದ್ರೆ ಮಾತ್ರ ವೈಪುಲೆ Prahari team ಗಳಿಗೆಲ್ಲ ವೈಪುಲೆ ಆಗಿಲು ವೈಪುಲೆ ಫೈನಲ್ ವಾಲಿಬಾಲ್ ಮ್ಯಾಚ್ ವಿನ್ ಆಗ್ತದೆ. ಟೀಮ್ ತಾನ ಮೊದಲ ಜೋರಿನ ತಾನ ಟೀಮ್ ಅಣ್ಣ ಅಲ್ಬೇಡ ಬಲ್ವಟ್ಟಕ್ಕೆ ಫಸ್ಟ್ ಟೀಮ್ ತಾನ ಅಂಚನೆ ಸೆಕೆಂಡ್ ಟೀಮ್ ಪ್ರಹರಿ ಮಸ್ತ್ ಕೊಡ್ತಾನೆ ವಾಲಿಬಾಲ್ ಮ್ಯಾಚ್ ಫೈನಲ್ ಫಸ್ಟ್ ಟೀಮ್ ತಾನ ಅಂಚನೆ ಸೆಕೆಂಡ್ ಟೀಮ್ ಪ್ರಹರಿ ಅಭಿನಂದನೆಗಳು ತಾರಾ ಟೀಮ್ಗೂ ಧನ್ಯವಾದಗಳು ಟೀಮ್ ಪ್ರಹರಿ ಮತ್ತೆ
ಕಡಿಯಾರೆ ಗುಂಡೇಶ್ವರ ಕಾರಂಗಿ ಕಾರಂಗಿ ಪಾಪ ಮೂಜಿ ಮ್ಯಾಚ್ ಕೊಂಬಿದ್ದಾಗಲು ಆಲ್ರೆಡಿ ಮೂಜಿ ಮ್ಯಾಚ್ ಕೊಂಬಿದ್ದಾಗಲು ಕುಂದೇಶ್ವರ ಒಂದೇ ಮ್ಯಾಚ್ ಆತನ ನೀರು ಬೇಡ ನಟ್ಟಿ ಅವನುಂಡು ಏನಾಡಿದ್ದೆ ಒಂದು ಬಿಡ್ತಿ ನಮ್ಮ ಇಂಚೆ ಮಾಡು ಒಂದೇ ಬಂದು ಬಿಡ್ಲಿ ರಪ್ಪ ಟಾಸ್ ಮಾಡೋಣದೆ ಬೇಗ ಆವಡಂತಿ ನಡೋನು ವಿಡಿಯೋ ಮಾಡಿ ಬರ್ಬಿಡಿದ್ದೆ ಮಂಜಿ ಬೇಗ ಹಿಡಿದು ಮಾವಡಿಂಗಲ್ಲ ನಟ್ಟಿ ನಡೋನಲ್ಲಿ ಒಂದು ಪದ್ಯ ಬಂದಿದೆ ಮೂರೂರು ಹಿರ್ಗಾನ ನೆತ್ತ ಆಶ್ರಯಡು ಮೂಜೂರ್ದ ಕೆಸರ್ದ ಗೊಬ್ಬು ಇತ್ತೆ ಮುಗಿತಲಗು ಬರುന്നുണ്ട് ಬಲ್ಲಡೈತೆ ಸ್ವಲ್ಪ ಕನ್ನಡು ಬಲ್ಲಡೈಟ್ ಮಂತ್ಲಿ ನಟ್ಟಿ ಮಲ್ತೊಂದು ಬಲ್ಲಡೈತೆ ಕೊಂಜವು ಅಂಜನೆ ಕಾರ್ಯಕರ್ತರಿ ಬೇಲೆ ಮಲ್ತೊಂದು ರೀ ವಿಮಾನ ಮತ್ತೆ ವಿಮಾನ ನಟ್ಟಿಗೆ ಜನ ನಟ್ಟಿಗೆ ಜನ ರೆಡಿ ಆಯ್ತ ಅಲ್ಪ ರೆಡಿ ಆಗ್ತೀರ ಕಣಂಗಿರ ಒಂದು ನಿಮಿಷ ಓಯ್ ಪುಲೆ ಬುಡೋರ್ತಿ ಗುಂಡೇಶ್ವರ ದೇವಕರಣ ಬಂದು ನೀರು ಬರಲಿ ಜೋರು ಒಂಚೂರು ಕಾರ್ ನಟ್ಟಿ ಇಂಚು ಬತ್ತೆರಡು ಬಂಗ ಹಾಪಡಲ್ಪ ನಾವು ಅಂಚೆ ಹೋಗ್ಲಿಕ್ಕೆ ಆಗುದು ಬಿಳಿ ಬುಟ್ಟಿನಿ ಕುಂಜಾಡು ಬಿದಿರಂದ ಮಲಕ್ಕೆ ಬಿಳಿ ಬುಟ್ಟಿನುಂಡು ನಂದಳಿಕೆ ಕುಂದೇಶ್ವರದ ಥ್ರೋಬಾಲ್ ಲೇಡೀಸ್ ಮಹಿಳೆಯರ ವಿಭಾಗದ ಕಾಣಂಗಿ ಪ್ರಥಮ ಪ್ರಥಮ ಪ್ರಹರಿ ವಾಲಿಬಾಲ್ ಪುರುಷರ ವಿಭಾಗ ಒಂದು 5 ನಿಮಿಷ ಮ್ಯೂಸಿಕ್ ಬಾಡು
ಮಿತ್ತಿಚ್ಚಿ ಎಲ್ಲ ತಾಡಿಟ್ಟೆ ಉಂಟು ಮಿತ್ತಿಚ್ಚಿ ನಡುಪನಕ್ಕೆ ಬರ್ತದೆ ಸಹಕಾರ ಮಾಡ್ಕೊಡೋದಕ್ಕೆ ಬಿಟ್ಟಿದ್ದ ನಂತರ ಆತ ಕೊಂಚವು ಅಂಜನೆ ಆಸಕ್ತಿ ಅಡಂಜವು ಅವ್ರು ಇಷ್ಟ ಅಂದ್ರೆ ಯಾರಾದ್ರೂ ಬರೋದಿಲ್ಲ ಗ್ಯಾರಂಟಿ ಅವ್ರು ಬಂದರು ಬರೋದಿಲ್ಲ ಯಾಕಂದ್ರೆ ಅವರು ಓದಿನಾರಿ ಬಂಗಾರದ ಬಾಕ್ಸ್ ಬಂಗಾರದ ಕಾಯಿನ್ Matrikula namaskara ya Diksha Kulal Padam Upatiram Gopano. So ini ekanu moochurda kesarda gobbu ilesuk avatu serda. So even ilesuk nama dada mata kaltanda panda net neji uppuna adippu ಅಂಚನೆ ಸುಮಾರು ಗೊಬ್ಬು ಇಟ್ಟಿದ ಈ ದಿನ ನಮಗೆ ಮಾತಾಡಲು ಗೊತ್ತಿಲ್ಲ ನಮಗೆ ಕೆಸರಿಗೆ ಜಪ್ಪುನೇ ಕಮ್ಮಿ ಅಂಡ್ ಆ ಕೆಸರು ಒಂಚಿ ದಿನ ಮತ್ತೆ ಒಟ್ಟಿಗೆ ಕೆಸರಿಗೆ ಜೊತೆಗೆ ಒಂಜಾತು ಗೊಬ್ಬಿಯ ನಮಗೆ ಮಾತಾಡಲು ಗೊತ್ತುಂಟು ಇನ್ಕಾನಗ ಕೆಸರು ಒಂಚಿ ದಿನ ಆದಿಪ್ಪು ಆಟಿದ ಒಂಚಿ ದಿನ ಆದಿಪ್ಪು ಈ ಮಾತ ದಿನಕ್ಕೂ ನೆನಪು ಮಲ್ತ ನೋಡಾಂಡ ಇನ್ನಿಕ್ಕು ಇತ್ತದ ಈ ದಿನಕ್ಕೂ ತುಳುವೇರು ಒಂಜಾತು ಕಾರ್ಯಕ್ರಮ ಮಾಡ್ಕೊಂಡಿದ್ದಾರೆ ದಾಯಿಗಿಂತ ಕೇಳ ನಮ್ಮ ತುಳುವೇರೆ ಇನ್ನು ಮಾತ ಪರ್ದಲ್ಲಿ ಮದತ್ತು ನಮಗೆ ಈ ಪರ್ವದ ಒಂಜಿ ಅರ್ಥ ಅತ್ತಂದೆ ಈ ಪರ್ವದ ಒಂಜಿ ದಾದ ಪನೊಲಿ ಒಂಜಿ ಮಹತ್ವ ಪನ್ಪು ನಾವು ನಮಗೆ ಅರಿವು ಬರ್ಕೊಂಡು ಪನೊಲಿ ಒಂಜಾತು ಪ್ರಾರ್ಥನೆದ ಸ್ವರ ಕೇಂದ್ರ ಅಂಚನೆ ಮಾತ ಒಟ್ಟು ಸೇರಿದು ಮುಳಂಜಿ ಬರ್ತದೆ ಗೊಬ್ಬುನ ಆದಿಪ್ಪು ಮಾತ ಐಟಿ ಕಂಪನಿ ಬೇರೆ ಮಾತೊಂದಿದ್ದು ಮಾತೆಲ್ಲ ಒಟ್ಟು ಸೇರಿದು ಗೊಬ್ಬುದು ಒಂಜಿ ಮಸ್ತ್ ಖುಷಿ ಆಂಡ್ ಸೊ ನನ್ನ ತಿಂಚಿನ ಹೊಸ ಒಂಜಿ ತುಳುನಾಡಿಗೂ ತುಳು ಭಾಷೆಗೂ ತುಳು ಸಾಹಿತ್ಯಗೂ ಪ್ರೇರಣೆ ಆಪುನಂಚಿನ ನನಾತ್ ಇಂಚಿನ ಒಂಜಿ ಗೇಮ್ ಆದಿಪ್ಪಡು ಅಂಚನೆ ಕಾರ್ಯಕ್ರಮ ನನಾತ್ ಅಂಚನೆ ತುಳುನಾಡ ವಾರ್ತೆ ಒಕ್ಕುಲ್ಲ ಮುಲ್ಪೈ ನಿಂಕು ದಾದಪುರ ಮತ್ತ ಎತ್ತ ಮಾತ ವಿಡಿಯೋ ಕ್ಯಾಪ್ಚರ್ ಮಾಡಿದ್ರು ಒಕ್ಕಲ ಥ್ಯಾಂಕ್ಸ್ ಮಾಡಿ ಅಂಚನೆ ಈದ್ ಕೊಟ್ಟು ನಮ್ಮ ಮಾತ ಥ್ರೂಔಟ್ ಈದ್ ಶೋ ಕೂಡ ಎಂಜಾಯ್ ಮಾಡ್ಕೊಂಡು ಆಯ್ತು ಮುಖ್ಯ ಕಾರಣ ಸರ್ DJ ದಕ್ಕಲು ಅಂಚನೆ ಸೌಂಡ್ ಬಾಕ್ಸ್ ಬೊಕ್ಕ ಮಾತಿಲ್ಲ ಮುಲ್ಪ ಸೇರ್ದಿನಕ್ಕೂ ಅಂಚನೆ ಈತೊಂದು ಜೆಡ್ಡೆ ಲೈಕ್ ಪ್ರೋಗ್ರಾಮ್ ಮುಲ್ಪ ಮಲ್ಪರ ಸಾಧ್ಯ ಆಗ್ತೀನಿ ಲೈಕ್ ನಮ್ಮ ಮೂಸೂರಿನ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮೊಕಲ್ನ ಕಡೆಯಿದ್ದು ಸೊ ಮಾತಿಲ್ಲ ಒಂಚ ಮಲ್ಲ ಥ್ಯಾಂಕ್ ಯು ಕೆಸರದ ಗೊಬ್ಬ ಮಾಡ್ತೀನಿ ಬಾರಿ ಒಂಜಿ ಸೋಕಾಂಡು ಆಣ ಎಂಗ್ಲಿಗೆ ಈತ ಪೊರ್ಲು ಆಪುಂಡು ಬಂದ ಎಂಗ್ಲಿ ಎಣ್ಣೆ ತಿಜ್ತಾ ಒಂಜಿ ಕಾಂಡೆಡ್ ಬತ್ತಿನ ಭಯ ಮುಟ್ಟ ಬಾರಿ ಒಂಜಿ ಪೊರ್ಲಾಂಡು ಇಂಚನೆ ದುಂಬಗಳ ಒಂಜಿ ಮಲ್ಪಾರ ಇಂಚನೆ ಅವಕಾಶ ಕೊರಡು ಒಂದ ಎಂಕ್ಲ ಅನಿಸಿಕೆ ಆತು.